ಇಡೀ ರಾಜ್ಯನೇ ಪಸಕಾತೊಂದು వచ్చిన ಮಾದೇವಿ ಪಿಲ್ಚಂಡಿ వంట నిల్పును ಒಂದು ಅರ್ತಿಲ್ಲ ಸಮಾಸ್ಥಾನುಡು ನಮ್ಮಿಂಚಿತ್ತಿನ ಧರ್ಮ ಸತ್ಯಲು ಧರ್ಮ ದೇವತೆ ಬೈಕಾರ್ದಿ ಬಂಜುರ್ಲಿಗೆ ರಾಜ್ಯ ಕೂಡಿಗಳ ಸಮಾಸ್ಥಾನದ ತನುಮದ್ಯಡು ಆಜಿಕಂಬ ಪದ್ನಾಜಿಕೋಲು ಆಯದ ನಡೆಟು ತರತಗ್ಗಾದು ಬೆರಿಬಗ್ಗಾದು ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ಧರ್ಮ ದೈವ ಪಂಜುರ್ಲೆ ಕಾಲಡು ಈಶ್ವರ ದೇವರು ಪಾರ್ವತಿ ಅಪ್ಪನ ಆಸೆಗೆ ಬೋಡ ಅದು ಕಾಡು ಕಟ್ಟಿಯರಿಗೆ ಒಂಟೆ ದೇವಿಯರಿಗೆ ಮಲ್ಲ ಮಲ್ಲ ಪಂಜಿಲು ಪಾರು ಪರುಮಲೆ ಬಸಿಯಗೆ ಎಲ್ಲೆಲ್ಲೇ ಪಂಜಿಲು ಗುರುಪುದೇಲು ಬಸಿಯಗೆ ಒಂಜಿ ಪಂಜಿದಕ್ಕೆ ನೀನು ಕೊಂಡು ಹೋದು ಕೈಲಾಸದರ ಮನೆಟ್ಟು ಚೆನ್ನ ಪಾರ್ವತಿನ ಕೊರ್ಪೇರಿಗೆ ಆ ಪೊರ್ತದಗಳಿಗೆ ಪಂಜಿದ ಕುರ್ಲೆದ ಪೊರ್ಲು ತೂದು ಚೆನ್ನ ಪಾರ್ವತಿ ಪಾಲನೆ ಮಲ್ತೊಂದು ಬರ್ಸಲ್ಗೆ ಮರೈಡು ಮಟ್ಟಿ ಪಿಂಗಣ್ಣಿಡು ಪೇರು ತಡ್ಪೇಡು ಕಲಬಾರ್ತಿದ್ದು ಪಂಜಿದು ಕಟದಾಲಿವರಿಗೆ ಪಂಜಿಗೆ ಬಾಲ್ಯ ಪೋಪುಡಿಗೆ ಯೌವನ ಬರ್ಪುಡಿಗೆ ಅರಮನೆ ಎದುರಾಡಿ ಬೀಸದೇರು ಅಲ್ಮೆದ ಬಿದೆ ಕಡೆಬಾರು ಕಪ್ಪಾತನಿಗೆ ಕೊಡಿಬಾರು ಕೆಂಪಾತನಿಗೆ ಪಂಜಿದ ಮುಕ್ಕುಗು ಅಲ್ಮೆದ ಬಿದ್ದ ಕಮ್ಮೆನೇ ಬರ್ತಿಚ್ಚಿನ ಕೊಟ್ಟು ಕೈಲಾಸದರ ಮನೆಟ್ಟು ಈಶ್ವರ ದೇವರು ದಾಂತಿನ ಪೊಟ್ಟುನು ಕಾತನಿಗೆ ಪಂಡಿ ಅಲ್ಮೆದ ಬಿದಕ್ಕೆ ಜತ್ತು ಬಿದನಿಗೆ ಅಯ್ಯಲ ತಿಂದು ಪೈಮಲ ಹಾಲ್ಮಲ್ಸು ಪೈಮಲ ತಿಂದು ಅಯ್ಯಲ ಹಾಲ್ಮಲ್ ಬಿಡ್ತಿಚ್ಚಿನ ಕೊಟ್ಟು ಈಶ್ವರ ಅರಮನೆಗೆ ಕಾಂಡೆಗೆ ಬರ್ಪುಡು ದೂರು ಕಲ್ತೆಗೆ ಬರ್ಪುಡು ದೂರು ಅಯ್ಯಾಯಾನು ಸಾಂಕಿನ ಪಂಜಿದ ಕುರ್ಲೆನಾದು ಈಶ್ವರ ದೇವರು ರೋಷಗು ಪೂರ್ಣಂಚಿತ್ತಿನ ಕೊಟ್ಟು ಸಾವುಗು ತೂದು ಮರಣಗು ಜೈಪುಂಚಿತ್ತಿನ ಕಾಲ ಆ ಪರ್ತದಗಳಿಗೆ ಚೆನ್ನ ಪಾರ್ವತಿ ಬಂಪೇರಿಗೆ ಹರರ ಪರಮಾತ್ಮ ನಮ ಸಾಂಕಿನ ಪಂಜಿದ ಕುರ್ಲೆನೆ ನಮನೆ ಜೈಸಿಗೆ ಪುನತ್ತು ಜೀವ ಕಲೆ ಕೊರ್ಲೆ ಚಿತ್ತ ಮೇಲ್ಮಂಡಲ ಪಿರಪಕ್ಕ ಗುಡ್ಪಲೆ ಚಿತ್ತ ಭೂಮಂಡಲದ ಜಪುದು ಕೊರ್ಲೆ ಪಂಡಿಯರಿಗೆ ಆ ಪರ್ತದಗಳಿಗೆ ಐಸದ ಪಟ್ಟ ಜಪತ ಮಾಲಿನಿ ಧಾರಣೆ ಮಲ್ಕೊಂಡು ಒಡೆಯನ ಶಾಪಾದು ಪೊಂಡಲ ಅಪ್ಪೆ ಪಾರ್ವತಿನ ವರನೆ ಧಾರಣೆ ಮಲ್ಕೊಂಡು ಚಿತ್ತ ಮೇಲ್ಮಂಡಲನೆ ಪಿರಪಕ್ಕ ಉಡಿಯ ತೀರ್ಥಭೂ ಮಂಡಲಗೆ ಜತ್ತ ಕುಕ್ಕೆದ ಗಟ್ಟ ಜಪ್ಪಿದು ಕುಮಾರಧಾರಿಗೆ ಕರೆ ಕೊಟ್ಟು ತಾನು ಕುಕ್ಕೆದ ಬಂಜುರ್ಲಿ ಬಂದ್ಕೊಂಡ ದಾನವಲ್ಲುಂಡು ಧರ್ಮವಲ್ಲುಂಡು ಮಾಯನೆ ಶೋಧನೆಗೂ ತೂಪಿಂಚಿನ ಕೊಟ್ಟು ತುವಲೆಗ ತೋಜುಡು ನೆಲ್ಲೆ ಆಡಿಗುಡು ಅಮ್ಮುವಲ್ಲಾಲ್ತಿನ ದಾನ ಧರ್ಮವು ಮನೆಮೆಚ್ಚಿದ ದೇವೇದಾಂತಿ ರಾಜ್ಯಡು ದೇವೇ ನಿರ್ಮಿತ ಮಲ್ಪಾದು ದೇವ ಪೂಜೆ ಕಲ್ಪಾದು ದರೆಟ್ಟು ಮಂಜುನಾಥ ಸ್ವಾಮಿ ಗಿರಿಜ ಅಣ್ಣಪ್ಪ ಕುಮರೆ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಬಂಜುರ್ಲಿಂಪಿನ ವಾಕ್ಯ ಕೊಡೊಂದು ದಾನ ಸಂಗಲೆ ಧರ್ಮ ನಡಪಲೇನ್ಪಿನ ವಾಕ್ಯ ಕೊರಂಡ 16 ವರ್ಷಗಳ ಬಚ್ಚಿರೆಟ್ಟು ಅಂಪವಾಸಿ ನಾಡಾವಳಿ ಇಟ್ಟುಕೊಂಡು ಆಸೆ ತಗೊಂಡ ಆ ಮಣ್ಣು ತಪ್ಪುಂಚಿತ್ರ ಹೊರತು ನಂದಳಿಕೆ 4 ಸ್ಥಾನದ ಅಧಿಕಾರವನ್ನು ಒಂದು ಕಾಪು ಕಲನಂದ ಬುಡ್ಡು ಒಂಜಿ ಕಾಟುಡು ಜೋಡುಕುಣನು ಅಲ್ಲೊಂದು ಕಾಪುಡು ಬನ್ನಗ ಕಲ್ಲೆದ ಬಂಜುರ್ಲಿ ಪನ್ಕೊಂಡ ಅಲೇರ ಕಟ್ಟುಡು ಅಲೇರ ಪಂಜುರ್ಲಿ ದೆಂದೂರ ತಾವುಡು ದೆಂದೂರ ಬಂಜುರ್ಲಿ ಉದ್ಯಾವರ ಬಂದ ತಾವು ಸೆಮಿಕಲ್ಲ ಬಂಜುರ್ಲಿ ಪನ್ಕೊಂಡು ಜಾಗೃತಿ ಜಾಗು ತಾವುಡ್ದು ತಾವು ಅದೇಕಿಂತ ಅದೇಕಿ ಮತ್ತೊಂದು ವಾರಾಣಿ ಕಾಲೋಡು ಪುಣ್ಯತ್ತಿನ ಮಣ್ಣು ನಾಗೆತ್ತಿನ ನಡೆ ಪಂಚವರ್ಣದ ಈ ಮಣ್ಣಡ ಸಮಸ್ಥಾನದ ಬಲತದ ಬಲಜನಿವಾರ್ದ ಅರ್ತಿ ಪೊರ್ಲು ತೂದು ವಾರಾಣಿ ಕಾಲೋಡು ಬೈಕಾಡ್ದಿ ಬಂಜುರ್ಲಿಂಪಿನ ಈ ಪುಣ್ಯ ನಾಮಾಂಕಿತನೆ ಪಡೆತೊಂದು ಮಾಯನಿಗಳು ಊರ್ಧರ ಉಂಗುಷ್ಟ ಅರದರ ಗಿಡ ಕಾಲ ಕಾಲ ಸಂದೆವೆರ್ತಕ್ಕತ್ತಿನ ಸದ್ವಿನಿಯೋಗದ ಸೇವೆನು ಅರ್ತಿದ ಸಮಾಸ್ಥಾನ ಪ್ರೀತಿದ ದೈವಲಿಗಳು ಸಂದಾಯಿತ ಮತ್ತೊಂದು ಬತ್ತೆರಡಲ ಇನಿತಾದ ದಿನಕ್ಕೂ ನಮ್ಮಿಂತಿತ್ತಿನ ಧರ್ಮ ಸತ್ಯಲೇನು ತಾವು ಮುಟ್ಪಾದು ರಾಜಸ್ಥಾನಗಳಿರ್ತದ ಗಿಂಡದ ಪೇರು ಬಂಡಿದ ಮಲಿನೇಮದ ಮೆಚ್ಚಿಕೊರೊಂದು ಇಡೀ ಸಮಾಸ್ಥಾನನೆ ಚಿನ್ನಿಮಲ್ಲೆ ಒಪ್ಪತಪ್ಪಾರು ಆಸೆ ನೀರು ಒರುವಾರಡೆ ಕಟಿಗರ್ಭ ಗುಡಿತು ಜೋಗಧಾರಣಿ ಬತ್ತಿನ ಧರ್ಮದೈವ ಪಂಡುಲೆ 1000 ವರ್ಣದ ಬೊಲ್ಲಿ ಬಂಗಾರು ಅರ್ತಿದ ಸಮಾಸ್ಥಾನೋಡು ಪಾಪದ ದೈವದ ಪಾಲ್ಟು ಸಾರ್ಥ್ಯ ಕೊಂಡಲ ಬಲಂಕಾರದ ವಜ್ರಕಾಯದ ಬಿಂಬನು ಸಮಸ್ಥಾನದ ಹಸ್ತವಾಮುಡು ದೆತ್ತು ಕೊರ್ದು ತರೆಪುದೆ ಬೆರಿಕು ಬೆರೆಪುದೆ ಕೈಕು ಕೈಪುದೆ ಮತ್ತೊಂದು ರಾಜ್ಯನು ಸೇರಿದ ಸಮಾಸ್ಥಾನನು ದಿಬ್ಬಣ ಮಲ್ಪೊಂದು ಮಾಯನೆ ಮನ್ಮಯ ಒಂದು ರಮದಂಡಿಗೆ ಸರಿಯಾಯಿನ ದಂಡರು ನೆರಪೊಂದು ಬಾರಪಾಡು ಬಾಕಿತಿ ಮಾಡು ಪಾಡಿ ಗಜಕಂಬ ಏರಿ ಕೊಂತಾಲು ದುಂಪುಗು ಸಮಾಸ್ಥಾನನು ದುಂಬುದಿದ್ದು ಮೊಗ್ಗು ಪಿದಡೊಂದು ಅಮೂರ್ತಗಳಿಗೆಡೆ ಏರಿಂತಿತ್ತಿನ ಬಂಡಾರನು ಅಮೂರ್ತಗಳಿಗೆಡೆ ಅವು ತಪ್ಪುಂಚಿತ್ತಿನ ಹೊರತು ಒರುವಾರಡೆ ತಗೆತಂಗಾಡಿ ನಿಗಲ ಅಂಗಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಕಿರಿಕೂಟ ಸಿಂಗಾರುಡು ಹಂಕಾರ್ದ ಬಲಿ ಗಗ್ಗಾರ್ಧನೆ ಮೂಡು ಬತ್ತೊಂಡರು ಈ ಪೊರ್ತದಗಳಿಗೆಡು ಅಗ್ನಿಡಿಬುಡಿ ನಂಚಿತ್ತಿನ ಕಲೆ ಅಗ್ನೇಶ್ವರನೆ ಧಾರಣೆ ಮಲ್ಕೊಂಡು ಯೋಗಧಾರಣೆಗೆ ಬರ್ತಿತ್ತಿನ ಹೊತ್ತು ಬಂದಿದೆ ಭಕ್ತಿಗಾಲದ ಗೊಂತುಡು ಈ ದಡಿತನದ ಮಣ್ಣುಡು ನುಡಿತನದ ದೈವಲಾದು ಕೊರ್ತರು ಭಾಷೆ ವಾ ಪೊರ್ತದಗಳಿಗೆಡು ಆಜಿಕಂಬ 14 ಕೋಲು ಆಯ ಪ್ರಮಾಣದ ನಡೆಟು ಎಡಬಲತಡು ಸಮಾಸ್ಥಾನವೇ ಭೂತಾದ ನಡೆಟುದು ಸ್ವಾಮಿ ಬಂಜುರ್ಲೆ ಬಂದಿನ ಪ್ರಾರ್ಥನೆ ಮಲ್ಪೋರ ನಿಗಲ್ಲಂತರಂಗದ ಪ್ರಾರ್ಥನೆಗಳು ಮಾಯಾದುದೆಂಬುದು ಮಾನವೆಚ್ಚಿರು ಬರ್ತಾರೆ ಈ ಪೊರ್ತದಗಳಿಗೆ ಎಡಬಲತಡು ಇಡೀ ಸಮಾಸ್ಥಾನ ಕಿನ್ನಿ ಮಲ್ಲೆನೆ ಒಪ್ಪ ತಪ್ಪಾದು ಮೂರ್ತಾತೇರು ಬಂಜುರ್ಲೆ ಮನೆ ದೇವರ ಕುಲದೇವರ ಪಾದನು ಪತ್ತಡ ಪತ್ತುಗೂಡ್ದು ಮಲ್ಪುನ ಪ್ರಾರ್ಥನೆಯನ್ನು ಉಲ್ಲಂಘನೆ ಮಲ್ಪಡ ಎಲ್ಪ ಕಾಲದ ಮಾಯಯ್ಯ ಅಂದಾಯಿ ಪಕ್ಷದ 7 ಪ್ರಾಯ